ಸೋಲ್ಮೇಲು ಸೋಲ್ಮೇಲು ಬಂದಲೆ ಇಂಚಲ್ಲರು ಪೂರ ಇನ್ನಿತಯಗ್ಗೆ ತುಳು ಶಬ್ದ ಭಂಡಾರುಡು ಕೆಲವು ಶಬ್ದಲೆನ ಬಗ್ಗೆ ಪಾತೆರ ಕತೆ. ಸೊಲ್ಮೆಲು ಸೊಲ್ಮೆಲು ಸವಿತಾ ಶೇರಿಗಾರ್ ಹಾಯ್ ಎಂಚಲ್ಲರು. ಹುಷಾರುಲ್ಲ ನೀಗ್ಲೇನ್ ಚೊಲ್ಲರು ಪಣಂದುಲ್ಲೇರು ಸವಿತಾ ಶೇರಿಗಾರ್ ಮೇರು ಎಂಕಲ್ಲ ಸೌಖ್ಯ. ಸವಿತಾ ಮೇರು ಒಲ್ಪದಾರನ್ ಗೊತ್ತಾಜಿ ಉಡುಪಿದಾರೆ. ಇರೆ ಗೊತ್ತುತ್ತಿನ ಕೆಲವು ತುಳು ಪುದರ್ಲೇನು ಪಣೊಲಿ ಪಂಡ ಊರ್ದ ಪುದಾರ್ ಇಸ ಅಡ್ಕ ಪಾಡಿ ಬೈಲು ಪೂರ ಸೇರ್ದು ಪುನ ಊರ್ದ ಪುದಾರ್. ಬೈಲು ಬೈಲು ಗುಂಡಿ ಬೈಲು ಅಂಚ ಪಣೋಲಿ ಬೈಲು ಅಂಚ ಪೂರ ಉಂಡತಲೆ ಊರ್ದ ಪುದಾರ್. ನಿಗಲ ಊರ್ದ ಕೈತಾಲು ಅಂಚಿತ್ತಿನ ಊರ್ದ ಪುದಾರ್ ಇತ್ತಿಂಡ ಪಣೋಲಿ. ಅಂಚನೆ ಪಾಡಿಲ ಬರ್ಪುಂಡು ಕೆಲವು ಊರ್ದ ಪುದಾರ್ದ ಎದುರು ಅಡ್ಕಲ ಬರ್ಪುಂಡು ಅಡ್ಯನ ಅಡ್ಕ ಅಂಚ ಪೂರ. ಅಂಚಿನ ಊರ್ದ ಪುದಾರ್ ನಿಗಲು ಕೇಂದ್ರ ಇತ್ತಿನ ಶೈಲಾ ವ್ಲಾಗ್ UAE ಕನ್ನಡ ಮೇರು ಹಾಯ್ ಪಣೊಂದುಲ್ಲೇರು. UAEದ ಇನ್ಫಾರ್ಮೇಷನ್ ಬೋಡುತ್ತುಂಡ ಅರ್ನ ಚಾನಲ್ನು ವಿಸಿಟ್ ಮಲ್ಪೊಲಿ. ಜಾಬ್ದ ಬಗ್ಗೆ ಅವಡು UAEದ ಲೈಫ್ ಸ್ಟೈಲ್ದ ಬಗ್ಗೆ ಅವಡು ಅರಡ ಪೂರ್ತಿ ಆಯ್ನ ಮಾಹಿತಿ ಉಂಡು. ತುಳುನಾಡದ ಊರ್ದ ಪುದರ್ನ ಬಗ್ಗೆ ಒಂಜಿ ಮಾಹಿತಿ ಕೊರ್ಪಿನ ಲೈವ್ ಉಂದು. ಶೈಲಾ ಮೇರು ಕಟಪಾಡಿಂದ ಪಂಡೇರು ಕರೆಕ್ಟ್ ಆದ್ ಪಂಡೇರು. ಪಾಡಿ ಪಂಪಿನ ಶಬ್ದ ಆ ಊರ್ದ ಪುದರ್ದ ಎದುರು ಸೇರ್ದುಂಡು. ಅಂಚನೆ ಬೈಲು ಬೊಟ್ಟು ಪಟ್ಲ ಮಾರು ಇಂಚಿತ್ತಿನ ಕಟ್ಟೆ ಜೋಕಟ್ಟೆ ಅಂಚಿನ ಪುರ ಪುದಾರ್ ಬರ್ಪುಂಡತೆ.
ಭವಿಕಾ ಶೆಟ್ಟಿ ಹಾಯ್ ಸಿಸ್ಟರ್ ಅಂತ ಪಣೊಂದುಲ್ಲೇರು. ಹಾಯ್ ಭವಿಕಾ ಎಂಚಲ್ಲರು? ಭವಿಕಾ ಶೆಟ್ಟಿ ಊರುದಾರ ಆದತ್ತಂಡ ಪ್ರಶ್ನೆಗೆ ಉತ್ತರ ಕೊರಲಿ. ನಿಗಲ್ನ ಊರುದ ಕೈತಲ್ ಉಗೊಂಡ ಪಾಡಿ ಬರ್ಪಿನ ಊರ್ದ ಪುದರ್ ಅತ್ತಡ ಬೊಟ್ಟು ಬರ್ಪಿನ ಊರ್ದ ಪುದರ್ ಪಣೊಲಿ. ಸೂಪರ್ ಅಂತ ಪಣೊಂದುಲ್ಲೇರು, ಥ್ಯಾಂಕ್ಸ್. ದೇರೆ ಬೈಲಂದು ಪಣೊಂದುಲ್ಲೇರು ಶೈಲ ವ್ಲಾಗ್ ಮೇರು. ದೇರೆ ಬೈಲ ಬರ್ಪುಂಡು ಆ ಬೈಲ್ ಶಬ್ದದ ಎದುರು. ಅಂಚನೆ ಕೊಡಿಯಾಲ್ ಬೈಲ್, ಪಿಲಿಬೈಲ್ ಯಮುನಕ್ಕ ಅಂದು ಪಿಚ್ಚರೆ ಮಲ್ದೆರು ಪಿಲಿಬೈಲ್. ಬೈಲೆ ಇತ್ತಿನ ಊರುಗು ಬೈಲೂರು ಉಂದ್ಲ ಪುದರುಂಡು. ಬೈಲೂರು ನಮ್ಮ ತುಳುನಾಡು ರಡ್ಡುಂಡು. ಒಂಜಿ ಕಾರಳ ಬೈಲೂರು ಬೊಕ್ಕೊಂಜಿ ಉಡುಪಿದಂಚಿದ ಕಿನ್ನಿ ಮುಲ್ಕಿ ಬೈಲೂರು ರಡ್ಡು ಊರುಂಡು. ಅಂಚನೆ ಬಾಕ್ಯಾರ್ ಕಂಡದ ಬಗ್ಗೆ ಎಲ್ಲ ಪಾತೆರೊಲಿ ಗೊತ್ತತ್ತಿನಗಲು. ಪ್ರತಿ ಒಂಜಿ ಊರುಡ್ಲ ದೇವಸ್ಥಾನದ ಎದುರು ಆ ಕಂಕನಾಡಿ ಇಂದು ಪಣೊಂದುಲ್ಲೇರು ಶೈಲ ವ್ಲಾಗ್ ಮೇರು. ಶೈಲ ವ್ಲಾಗ್ಡ್ ಕುಡ್ಲದ ರೆಸಿಪೀಸ್ಲ ಉಂಡು ಮಸ್ತ್, ನಮ್ಮ ತುಳುನಾಡದ ರೆಸಿಪೀಸ್ಲು. ಅಂಚೆನೆ UAEದ ಬಗ್ಗೆ ಎಡ್ಡೆ ಮಾಹಿತಿ ಕೊರೊಂದುಲ್ಲೇರು. ಜಾಬ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಆವಡು, ದುಬೈದ ಲೈಫ್ ಸ್ಟೈಲ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಆವಡು ಎಡ್ಡೆ ರೀತಿಡ್ ಬರೊಂದುಂಡು. ಥ್ಯಾಂಕ್ಸ್ ಶೈಲ, ಜಾಯ್ನ್ ಆಯ್ನೇಕ್. ಪುಂಡಿಂದು ಪಣೊಂದುಲ್ಲೇರು ಶೈಲ ಮೇರು. ಪುಂಡಿದ ಬಗ್ಗೆ ಪೂರ ಇತ್ತೆ ಒಂಜಿ ವಿಡಿಯೋ ಪಾಡ್ನೆ ಅತ್ತೆ ಯಾನು ತೂಲೆ ಪೂರಗ್ಲ. ತುಳುನಾಡದ ತೆನಸದ ಬಗ್ಗೆ. ಭವಿಕಾ ಶೆಟ್ಟಿ ಕಾರ್ಕಳ ಬೈಲೂರು ಒಂದು ಪಣೊಂದುಲ್ಲೇರು ಅಂದು ಸರಿಯಾಯಿನ ಉತ್ತರ. ಅಂಚನೆ ಪಟ್ಲಗ್ ಸಂಬಂಧಪಟ್ಟಿನಕ್ಕ ಅತ್ತಡ ಬೊಟ್ಟು ಬೈಲು ಕಟ್ಟೆ ಸಂತೆ ಕಟ್ಟೆ ಅಂದು ಪಣ್ಪೇರು ಗೊತ್ತುಂಡಿ. ಸಂತೆ ಆಪಿನ ಕಟ್ಟೆಲೆಗೆ ಸಂತೆ ಕಟ್ಟೆ ಅಂದಲ ಪಣ್ಪೇರು. ಜೋಕಟ್ಟೆ ಉಂಡು, ದೇರಳ ಕಟ್ಟೆ ಉಂಡು. ಅಂಚನೆ ಪಡೀಲ್ ಪಣ್ಪಿನ ಊರುಂಡು. ತಲಪಾಡಿಂದು ಪಣೊಂದುಲ್ಲೇರು ಶೈಲ ಮೇರು ಅಂದು ತಲಪಾಡಿಲ ಉಂಡು. ಸುಷ್ಮಿತಾ ಕೆ ನೆಲ್ಲಿಕಟ್ಟೆ. ಹಾಯ್ ಸುಷ್ಮಿತಾ ಎಂಚಲ್ಲರು? ನೆಲ್ಲಿಕಟ್ಟೆ ಅಂದು ಪಣೊಂದುಲ್ಲೇರು ಸುಷ್ಮಿತಾ ಕೆ ಮೇರು. ಬಾಕ್ಯಾರ್ ಕಂಡದ ಬಗ್ಗೆ ಎಲ್ಲ ಪಣೋಲಿ. ಈಗಲ್ಲ ಊರ್ದ ಬಾಕ್ಯಾರ್ದ ಬಗ್ಗೆ. ಕಂಬುಲ ಕಂಡ ಇತ್ತಂಡ ಐತ ಬಗ್ಗೆ ಎಲ್ಲ ಪಣೋಲಿ. ಸೌಖ್ಯ ಮೇಡಮ್ ಈರೆಂಚ ಉಲ್ಲಾರನ್ ಪಣೊಂದುಲ್ಲೇರು ಸುಷ್ಮಿತಾ ಕೆ ಮೇರು. ಥ್ಯಾಂಕ್ಸ್ ಮಸ್ತ್ ಇರೆಗ್ ಜಾಯ್ನ್ ಆಯ್ನಿಕ್ ಎಂಕಲ್ ಸೌಖ್ಯ. ಊರುಡು ಪೂರ ಎಂಚುಂಡು ವಾತಾವರಣ. ಇತ್ತೆ ಕುಕ್ಕುದ ಪೂ ಪೋಪಿನ ಸೀಸನ್. ತುಳುನಾಡು ಪೂರ್ತಿ ಕುಕ್ಕುದ ಪೂಟು ಡೆಕೋರೇಷನ್ ಆತಿಲೆಕ್ಕ ಉಪ್ಪು ಅತ್ತೆ. ಬೊಟ್ಟು ಬೈಲ್ ಕಟ್ಟೆ ಇಂಚಿನ ಶಬ್ದಲು
ಊರ್ದ ಪುದರ್ ಊರ್ದ ಪುದರ್ದ ಎದುರು ಬರ್ಪುಂಡು ಅಂಚಿತ್ತಿನ ಊರ್ದ ಪುದರ್ ಗೊತ್ತುತ್ತನ ಪಣೋಲಿ ಕಟ್ಟೆ ಪಾಡಿ ಅಡ್ಕ ಇಂಚಿತ್ತಿನ ಪುದರಲು ಅತ್ತಡ ನಿಗಲ ಊರುಡು ಗೊತ್ತುಪ್ಪುನ ಬೆನ್ನಿಗೆ ಸಂಬಂಧಪಟ್ಟಿನ ಬೆನ್ನಿದ ಕಂಡಲೆನ ಪುದರದ ಬಗ್ಗೆ ಎಲ್ಲ ಪಣೋಲಿ ಭವಿಕಾ ಶೆಟ್ಟಿ ಮೇರು ಹೊಸ ಬಿನ್ನೆರಂದು ತೋಜುಂಡು ಅಂದು ನಮ್ಮ ತುಳುವೆರೆಗು ನನ ಯುಗಾದಿ ಬರ್ನಗ ಹೊಸ ಚಿಗುರು ಪೋಪುನ ಪೊರ್ತು ಪ್ರಕೃತಿಡ್ ಚೇಂಜಸ್ ಆಪುಂಡು ಉಂದುವೆ ನಮ್ಮ ಹೊಸ ವರ್ಷ ಅತ್ತೆ ಮುಂದು ಪಣೊಂದುಲ್ಲೆರು ಸುಷ್ಮಿತಕ್ಕೆ ಅಂದು ನಂಗೆ ಹೊಸ ವರ್ಷ ಶುರು ಆಪಿನಿ ಬಿಸು ಬರ್ಬದದಾಗ ಬಿಸುತ್ತದಾಗ ಇಡೀ ಭೂಮಿಯಪ್ಪ ಚಿಗುರ್ದು ತೆಗಿರ್ದು ಹೊಸ ಒಂಜಿ ದಾದಾಣ್ಪೆರ ಇಕ್ಕೊಂಜಿ ಹೊಸ ಚಿತ್ರನೇ ಕೊರ್ಪುನು ನಮ್ಮ ಕಣ್ಣೆದುರು ಭವಿಕಾ ಶೆಟ್ಟಿ ಮೇರು ಮಾರನೆ ಕಟ್ಟೆ ಅಂದು ಪಣೊಂದುಲ್ಲೆರು ಅಂದು ಮಾರನೆ ಕಟ್ಟೆ ಪ್ರತಿ ಊರುಡ್ಲ ಒಂಜಿ ದೈವ ದೇವರನ್ನ ಕಟ್ಟೆಲು ಉಪ್ಪುವ ಧೂಮಾವತಿ ಕಟ್ಟೆ ಇಂಚಿತ್ತಿನ ಪುರ ಕಟ್ಟೆಲು ಉಪ್ಪುವ ನಿಗಲ ಊರುಡು ಓ ಕಟ್ಟೆಲು ಉಂಡು ಪಣೊಲಿ ಅಂಚನೆ ಗ್ರಾಮದ ದೇವರನ ಉತ್ಸವದಾನಿ ಕಟ್ಟೆ ಪೂಜೆಲ ಆಪುಂಡು ಗೊತ್ತುಂಡೆ ಬೊಟ್ಟು ಬೈಲು ಅಡ್ಕ ಇಂಚಿತ್ತಿನ ಪುದರ್ ಓವಾಂಡ ಊರ್ದ ಎದುರು ಇತ್ತಂಡ ಆ ಪುದರ್ ಗೊತ್ತುತ್ತಂಡ ಪಣೊಲಿ ಊರ್ದ ಪುದರ್ ನಿಗಲ್ನ ಉಬೂರ್ದ ಬರಿಟತ್ತಿನ ಅತ್ತಡ ನಿಗಲು ಕೇಂದ್ರ ತೆರೆದಿನ ಊರ್ದ ಪುದರ್ ಪಾಡಿಗ್ ಅಂಬಲಪಾಡಿ ಒಂಜಿ ಉದಾರ್ಮೆ ಅಂಬಲಪಾಡಿಡ್ ಒಂಜಿ ದೇವಿ ದೇವಸ್ಥಾನ ಉಂಡು ಬಾರಿ ಕಾರ್ಣಿಕದ ಬಿಕರ್ನ ಕಟ್ಟೆಲ ಉಂಡು ಕಟ್ಟೆ ಪಂಪಿನ ಶಬ್ದದ ಎದುರು ಅಂಚನೆ ಪಡಿಲು ಶಬ್ದ ನಮ್ಮ ತುಳುನಾಡು ಇತ್ತೆ ಬಾರಿ ಒಂಜಿ ಪುಗರ್ತೆ ಪಡೆದನ್ ದಾಯ ಪಂಡ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ರಂಗ ಕಲಾವಿದೆ ನವಿನಣ್ಣನ ಒಂಜಿ ಪುದರ್ದ ಎದುರು ಬತ್ತದು ಪಡಿಲ್ ಪಂಪಿನ ಒಂಜಿ ಬಾರಿ ಪುಗರ್ತೆ ಪಡೆದುಂಡು ಹಂಪನ ಕಟ್ಟೆ ಅಂದು ಪಣೊಂದುಲ್ಲೆರು ಶೈಲಾ ಬ್ಲಾಗ್ UAE ಮೇರು ಗುಂಡಿ ಕಂಡ ಕೊಲಂಬೆ ದೈವ ಕಂಬುಲ ಮುಖದಾದೆವು ಗುತ್ತದಿಲ್ಲದ ಪುದರ್ ಕಂಬುಲ ಮಾನಿಬೆಟ್ಟು ಕಂಬುಲ ಮಸ್ತ್ ಒಂಜಿ ಮಾಹಿತಿ ಕೊರೊಂದುಲ್ಲೆರು ಸುಷ್ಮಿತಕ್ಕೆ ಮೇರು ವರ್ಣಬೆಟ್ಟು ಕಂಬುಲ ಮುಡೇರ ಕಂಬಳ ಕೊಕ್ಕುದ ಕಟ್ಟೆ ಅಂತ ಪಣಂದುಲ್ಲೆರು ಸುಷ್ಮಿತಕ್ಕೆ ಮೇರು ತುಳುನಾಡದ ಕಂಬುಲೋಡು ಪುದರ್ ಪೂತಿನ ಕಂಬುಲವು
ಕಂಬಳದ ಕಂಡೊಡು ಬೆನ್ನಿ ಅಂಡ ಆ ಬೆನ್ನಿಡು ಎಡ್ಡೆ ಬುಳೆ ಬಾರ್ಪುಡು ಪಂಪಿನ ಒಂಜಿ ನಂಬಿಕೆ ಉಂಡು. ಕದ್ರಿಂದ ಪಣೊಂದುಲ್ಲೆರ್ ಶೈಲ ವ್ಲಾಗ್ ಮೇರು. ಶೈಲ ಮೇರೆಗ್ ಮಸ್ತ್ ಥ್ಯಾಂಕ್ಸ್ ದಾಯೆ ಪಂಡಾರ್ನ ಒಂಜಿ ಅಮೂಲ್ಯವಾದ ಒಂಜಿ ಸಮಯನು ಎಂಕಲೆಗ್ ಹತ್ರ ಕೊರ್ತೀರು ಮುಲ್ಪ. ಕದ್ರಿ ಕಂಬಳ ಮುಲ್ಕಿದ ಅರಸು ಕಂಬಳಲ ಮಸ್ತ್ ಫೇಮಸ್ ಆದುಂಡು ತುಳುನಾಡು. ಕಂಬಳದ ಬಗ್ಗೆ ಸುಷ್ಮಿತಾ ಕೆ ಮೇರ್ ಮಸ್ತ್ ಒಂಜಿ ಮಾಹಿತಿ ಕೊರಿಯರು ಸೊಲ್ಮೆಲ್ವರೆಗ್. ಕೊಡಮಂದಾಯನ ಕಂಬಳ, ಮುಂಡೇರ್ದ ಕಂಬಳ, ವರ್ಣಬೆಟ್ಟು ಕಂಬಳ, ಮಾನಿಬೆಟ್ಟು ಕಂಬಳ ಇಂಚ ಮಸ್ತ್ ಕಂಬಳದ ಪುದರ್ ಪಂತೇರು. ಥ್ಯಾಂಕ್ಸ್ ಅರೆಗ್ ಮಸ್ತ್. ಅಡ್ಕ ಪುದರ್ ಒಯ್ಕ್ ಬರ್ಪುಣೊಂದು ವಾ ಊರ್ದ ಎದುರು ಬರ್ಪುಣೊಂದು ಎಲ್ಲ ಬಂತುಜಾರು. ಮಿತ್ತನ ಅಡ್ಕ, ಕಂಚಿನ ಅಡ್ಕ, ಕಲ್ಲಡ್ಕ, ಬದಿ ಅಡ್ಕ ಮಸ್ತ್ ಪುದರ್ಲುಲ್ಲ ನಮ್ಮ ತುಳುನಾಡು. ಸೋಲ್ಮೆಲ್ ಮೇಡಮ್ ಅಂತ ಪಣೊಂದುಲ್ಲೆರ್ ಸುಷ್ಮಿತಾ ಕೆ ಮೇರ್. ಇರ್ನ ಅಭಿಮಾನ ಮಲ್ಲ ದಾಯೆ ಪಂಡ ಪ್ರತಿ ಒಂಜಿ ವೀಡಿಯೋಸ್ಲ ತೂದು ಐಕ್ ಕಮೆಂಟ್ ಕೊರ್ಪಾರು, ರೆಸ್ಪಾಂಡ್ ಕೊರ್ಪಾರು. ಅತ್ತಡ ದಾಂಡಲ ಒಂಜಿ ಇರ್ನ ಒಂಜಿ ಅಭಿಪ್ರಾಯರು ಪಟೋನುವಾರು. ಐಕೋಸ್ಕರ ಇರೆಗ್ ಮಸ್ತ್ ಒಂಜಿ ಥ್ಯಾಂಕ್ಸ್ ಇಂದು ಪಣೋಡು. ಗುಂಡಿ ಅಡ್ಕ ಅಂದ್ ಪಣೊಂದುಲ್ಲೆರ್ ಸುಷ್ಮಿತಾ ಕೆ ಮೇರ್. ಅಡ್ಕ ಪುದರ್ ಕೆಲವು ಊರ್ದ ಎದುರುಂಡು. ಅಡ್ಕ ಅಂದೇ ಒಂಜಿ ಊರು ಉಂಡು ತೋಜುಡು. ಅಂಚನೆ ಕಲ್ಪಣದ ಜಾಗಲ ಮಸ್ತ್ ಉಲ್ಲ ನಮ್ಮ ಊರುಡು. ಮರಿಯಲದ ಸಮಯಡು ನೀರು ದಿಂಜಿದು ಒಂಜಿ ಅವು ನೀರ್ದ ಹೊರತೆಲ್ಲ ಹೆಚ್ಚು ಮಲ್ಪುಂಡು ಭೂಮಿದ. ಅಂಚನೆ ಪಾಡಿ ದುಂಬು ದೇವರ್ನ ಕಾಡು ಅಂದು ಕೆಲವು ಒಂಜಿ ಪಾಡಿಲೇನು ಬುಡ್ದು ಬಿಡುತ್ತೀರು. ಆ ದೇವರ್ನ ಕಾಡು ಅಂದು ಪಂಡ ಐಟ್ ದಾಲ ಒಂಜಿ ಮರ ಕಡ್ಪೆರೆಗ ಅವಡು ಅಂಚಿನ ಒಂಜಿ ವ್ಯವಸ್ಥೆ ಇಚ್ಚಿ
ಆ ಪರಿಸರನು ಕಾಪುನ ನಮ್ಮ ಹಿರಿಯಕ್ಕನ ಒಂಜಿ ಚಾತುರ್ಮ್ಯದ ಒಂಜಿ ದಾದ ಪಂಡ್ಪೇರು ಚಾತುರ್ಮೇಡು ಅವು ಒಂಜಿ ದೇವರನ ಕಾಡು ಒಂಜಿ ಮಲ್ತು ದೀತಿರು ಪರಿಸರ ಒರಿಯೋಡು ಬುಲೆಯೋಡು ಪಂಪಿನ ಒಂಜಿ ಉದ್ದೇಶಡು. ಸುಷ್ಮಿತಕ್ಕೆ ಮೇರು ಹಿರಿಯಡ್ಕ ಅಂದು ಪಣೊಂದುಲ್ಲೇರು ಅಂದು ಹಿರಿಯಡ್ಕ ಪೆರಿಯಡ್ಕ ಪೆರಿಯಡ್ಕ ಅಂದ್ಲ ಪಂಡ್ಪೇರು. ಸುಷ್ಮಿತ ಮೇರು ಕೆಲವು ಪುದಾರ್లను ಪಂಡೇರು ಊರ್ದ ಪುದಾರು. ಅಂಚನೆ ಕುದ್ರು ಕೆಲವು ಕುದ್ರು ಉಪ್ಪುಂಡು ಬೆಣ್ಣೆ ಕುದ್ರು ಅಂಚ ಊರ್ದ ಬರಿಟ್ ಒಂಜಿ ಕುದ್ರು ಉಪ್ಪುಂಡು ಆ ಕುದ್ರುಗ್ ಒಂಜಿ ಪುದರ್ ಉಪ್ಪುಂಡು ಅಂಚ ಕುದ್ರದ ಬಗ್ಗೆ ಗೊತ್ತುಂಟಲ್ಲ ಪಣೋಲಿ. ಬೈಲು ಪಂಪಿನ ಶಬ್ದದ ಎದುರು ಕೆಲವು ಪುದರ್ಲುಪ್ಪ. ಕರ್ಮಾರ್ ಪಾಡಿ ಬೆರ್ಮೆರ ಪಾಡಿ ಅಂದ್ ಬೆರ್ಮೆರ ಪಾಡಿ ಪಂಡ ಅವೇ ದೇವರನ ಪಾಡಿ ದೇವರ ಪಾಡಿ ಅಂತ ಪಂಡ್ಪೇರು. ಆ ಬೆರ್ಮೆರ ಪಾಡಿ ಹಿಡ್ದು ಮರ ಕಟ್ಪೆರ ಬಡು ಅತ್ತಡ ಐಟ್ ದಾದಾಂಡಲ ಒಂಜಿ ಬೇತೆ ದಾದಲ ಒಂದು ಮಲ್ಪನ ಕಜ್ಜಿ ಅವು ಬೆರ್ಮೆರೆಗಂದತ್ತಿನ ಕಾಡು. ಕರ್ಮಾರ್ ಪಾಡಿ ಬೀಜದ ಪಾಡಿ ಬೋದ ಪಾಡಿ ಇಂಚ ಪಾಡಿಲುತ್ತ ನಮ್ಮ ತುಳುನಾಡು ಒಂಜೇ ಜಾತಿದ ಮರಕುಲು ಉಪ್ಪುನ ಅಂಚಿತ್ತಿನ ಜಾಗ ಐಕ್ ಪಾಡಿ ಇಂದು ಪಂಡ್ಪೇರು. ಬಾಕ್ಯರದ ಕಂಡೊಲಿಡು ಆಟ ತೂತಿನ ನೆನಪುಂಡ. ದೇವಸ್ಥಾನದ ಉತ್ಸವಲ ಆಪುಡು ಬಾಕ್ಯರ ಕಂಡೊಡು ದೇರೆ ಬೈಲಿಂದ ಪಡೊಂದುಲ್ಲೆರು ಸುಷ್ಮಿತ ಕೆಮ್ಮೇರು. ಸುದೆಕ್ ತಾಗದು ಉಪ್ಪುನ ಕಂಡ ಪಟ್ಲ ಕಂಡ ಪಟ್ಲದ ಪಟ್ಲದ ಕಂಡೊಡು ಬುಲೆ ಎಡ್ಡೆ ಬರ್ಪುಂಡು ಆಂಡ ಮರಿಯಲದ ಸಮಯೋಡು ಐಟ್ ಬೆನ್ನಿ ಮಲ್ಪೆರ ಪುಜಿ ಅಂಡ ನಲು ಹೆಚ್ಚು ಉಪ್ಪುನ ಜಾಗ ಅಂದು ಪಣೊಲಿ ದಾಯ ಪಂಡ ಮರಿಯಲದ ಪೂರ ಒಂಜಿ ಕೆಸರ ಅವಡು ಅವೇನು ಪೂರ ದಿಂಜಿದು ಎಡ್ಡೆ ಫಲ ಬರ್ಪುಂಡು ಪಟ್ಲ ಕಂಡೊಡು.
ಉಡಲ್ ತುಳುನಾಡ ಕಡಲ್ ಪಂಪಿನಾರ್ ಆರು ಪಡ್ಲು ಬೈಲು ಬೊಟ್ಟೊಂದು ಪಣಂದುಲ್ಲೇರು. ಸೊಲ್ಮೆಲು ಸುಷ್ಮಿತಾ ಕೆಮೇರು ಮಸ್ತ್ ಆಟ ಕೋಲ ತೂತೆರ್ಗೆ ಆ ಕೋರಿದ ಕಟ್ಟಲ ಆಪುಂಡು ಬಾಕಿ ಎರಡು ಅಂದಂದು ಕೋರಿದ ಕಟ್ಟಲ ಆಪುಂಡು ಜಾತ್ರೆದ ಮನದಾನಿ ಕೋರಿದ ಕಟ್ಟ ಐಕ್ ಸೋಡ್ತಿಂದು ಪಂಡ್ಪೇರು. ಜಾತ್ರೆಗೆ ಬರದಿನಾಗಲ್ಲ ಸೋಡ್ತಿ ಬರ್ಪೇರು. ಜಾತ್ರೆ ಹಿಡ್ದು ಜಾಸ್ತಿ ಸೋಡ್ತಿದ್ದಾನೆ ಜನ ಒಪ್ಪೇರು ಬಾಕಿಯರ ಕಂಡೋಡು. ಹೊಸ ಬಿನ್ನೇರು ಮೇರು ಉಡಲ್ ತುಳುನಾಡ ಕಡಲ್ ಸೊಲ್ಮೆಲು ಮೇರೆಗ್ ಕೋರಿದ ಕಟ್ಟದ ಬಗ್ಗೆ ವಿಡಿಯೋ ಮಾಡಿದೆ ತೂದುಪ್ಪನಿಗಳು. ಆದಿಶಕ್ತಿ ಫ್ಯಾಮಿಲಿ ಮೇರ್ ಹಾಯ್ ಪಣೊಂದುಲ್ಲೇರು. ಹಾಯ್ ಅಕ್ಕ ಎಂಚಲ್ಲರು ಯಾರು ಬಾಂಬೆಡ್ದು ಎಂಚ ಉಳ್ಳಾರು ಯಾನ್ ಸೌಖ್ಯ ಯಾನ್ಲ ಸೌಖ್ಯ ಅಕ್ಕ. ಬೊಟ್ಟು ಪಾಡಿ ಅಡ್ಕ ಇಂಚಿತ್ತಿನ ಶಬ್ದೋಲು ಕೆಲವು ಊರ್ದ ಪುದರ್ದ ಎದುರುಡುಲ್ಲ ಅಂಚಿತ್ತಿನ ಊರು ಗೊತ್ತಿತ್ತಿನ ಪಣೊಲಿ ಬೈಲು ಸೆದ್ದೇರ ಬೈಲು ಬೈಲೂರು ಇಂಚಪುರ. ಕಲಸೆ ಬಾರಿ ಪೊರ್ಲು ಉಂಡ ಅವು ಆ್ಯಕ್ಚುಲಿ ಒಂಜಿ ಅವಾರ್ಡು ಎನ್ನ ಹಸ್ಬೆಂಡ್ಗೆ ಸಿಕ್ಕದಿನ ಕಲಸೆದ ಒಂಜಿ ಶೈಲಿಡೆ ಮಲ್ತು ಕೊಡ್ತೇರು. ಕಲಸೆಲ ನಮ್ಮ ತುಳುನಾಡದ ಒಂಜಿ ಪಿರಾಕದ ಸೊತ್ತು ಇತ್ತೆ ತೂವೆರೆಗಿಜ್ಜಿ. ತುಳುಕಾದ ಬೇಲೆ ಮಲ್ತೊಂದುಲ್ಲಾರು ಉಡಲ್ ದಿಂಜಿನ ಸೊಲ್ಮೆಲು ನಿಗಲಿಗುಂದು ಉಡಲ್ ಉಡಲ್ ತುಳುನಾಡು ಕಡಲು ಪಂಪಿನ ಚಾನಲ್ದಾರ್ ಪಣೊಂದುಲ್ಲೇರು ಅರ್ನ ಪುದರ್ ಗೊತ್ತುಜ್ಜಿ ಇರೆಗ್ಲ ಸೊಲ್ಮೆಲು ಅಭಿಮಾನ ದೀನೈಕ್ ಬಿನ್ನೆರಾದ ಬತ್ತಿನೈಕ್.
ಓ ಯಾನ್ ಗಣೇಶ್ ಪನೇರ್ ಪಂಡದು ಸೊಲ್ಮೇಲು ಅಣ್ಣ ಐರ್ನ ಕಮೆಂಟ್ ಅಂತ ಓದುತ್ತೆ ಕೆಲವು ವಿಡಿಯೋಗೆ ಕಮೆಂಟ್ ಮಾಡ್ತಿರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಅರ್ನ ಪುದಾರ್ ತುಳುಲಿ ಪಿಟ್ಟು ಉಂಡು ಒಂದು ಪಣಂದುಲ್ಲೇರು ಅಂಚನೆ ಸುಷ್ಮಿತಕ್ಕೆ ಮೇರು ವರ್ಣ ಬೆಟ್ಟು ಮಾನಿ ಬೆಟ್ಟು ಕುಂಜಾಲ ಬೆಟ್ಟು ಅಂಚನೆ ಅಂಗಡಿ ಬೆಟ್ಟು ಪಂಪದ ಬೆಟ್ಟು ಪಣಂದುಲ್ಲೇರು ಪೂರ ಬೊಟ್ಟು ಬೊಟ್ಟು ಪಡ್ಪಿನ ಶಬ್ದಕ್ಕೆ ಸಂಬಂಧಪಟ್ಟಿನ ಕೆಲವು ಊರ್ದ ಪುದರು ತುಳು ಲಿಪಿ ಪೂರಗಲೆಲ್ಲ ಓದರೆ ಬರ್ಪುಜಿ ಅಂಚಾದಂತೆ ಕಷ್ಟ ಆಂಡ ಐತ ಬಗ್ಗೆ ಆಯ್ನಾತ್ ಒಂಜಿ ಬೇಲೆ ಆಂಡ ಆಯ್ನಾತ್ ಬೇಗ ಪೂರಗಲ ಒಂಜಿ ಕಲ್ಪನ ಒಂಜಿ ವ್ಯವಸ್ಥೆ ಆಂಡ ಎಡ್ಡೆತ್ತಿಡು ನಮ್ಮ ಭಾಷೆ ನಮ್ಮ ಲಿಪಿತ ಬಗ್ಗೆ ನಂಕ್ ಪೆರ್ಮೆ ಬೋಡು ಸುರುಕಾದು ನಮ್ಮ ಎಲ್ಲಿಯಪ್ಪನಗನೆ ಒಂಜಿ ಶಾಲೆಡೆ ಆ ಒಂಜಿ ಕೆಲಸ ಆದತ್ತಂಡ ತೊಳುಟು ಕಲ್ಪುನ ಈ ಸಮಯಡು ಪೂರಗಲ ಒಂಜಿ ತುಳು ಓದುನ ಬರೆಯುನ ಒಂಜಿ ಅಭ್ಯಾಸನ ಮಲ್ತೊಂದುತ್ತುದು ದಾನ ಸೊಲ್ಮೇಲ್ ಸೋಲ್ಮೇಲು ಗಣೇಶಣ್ಣ ಲಿಪಿತ ಬಗ್ಗೆ ಪಂಡರು ಬೊಟ್ಟು ತುಳು ಅತ್ತು ಅತ್ತೆ ಕನ್ನಡಗ ಮಲ್ಪೆರೆ ಬೆಟ್ಟು ಮಲ್ದಿನಿ ಅಂಡ ಬೆಟ್ಟು ಕನ್ನಡ ವರ್ಡ್ಲ ಅತ್ತು ಪಣಂದುಲ್ಲೇರು ಗಣೇಶನ್ನೇ ಅಂಡ ಬೊಟ್ಟು ಕಂಡ ಅಂದ ಸಾಧಾರಣ ಅದು ತುಳು ಏರ್ ಪಣಪೇರು ಬೊಟ್ಟು ಕಂಡ ಇತ್ತೆ ಸ್ಕೂಲ್ ಅವು ನಿಯಮ ಕಂತೆರಡ ದುಂಬುದಗ್ಲಾಂಡಲ ಕಲ್ಪೆರಂದು ಪಣಂದುಲ್ಲೇರು ಸುಷ್ಮಿತಾ ಕೇಮೇರು ಆ ಬೊಟ್ಟು ತುಳು ಬೆಟ್ಟು ತುಳು ಅತ್ತಂದು ಪಣಂದುಲ್ಲೇರು ಗಣೇಶನ್ನೇ ಅಂದು ಗಣೇಶನ್ನ
ಕುದ್ರುಲೆನ ಪುದರ್ ಗೊತ್ತುಂಡ ಪನೊಲಿ ಕುದ್ರು. ಮಲ್ಪೆಡ್ ಸೈಂಟ್ ಮೇರೀಸ್ ಉಂಡು. ತುಳುನಾಡು ತುಳು ಕಲ್ಚರ್ ಒರಿಪೆರೆ ನಿಕಲ್ನ ಈ ಬೇಲೆ ಮಸ್ತ್ ಮಲ್ಲ. ಇಂಚೆನೆ ನನಲಾತ್ ತುಳುತ ಬಗೆಟ್ ತೆರಿಪಾ ಒಂದು ಉಪ್ಪುಲೆ ಸೊಲ್ಮೆಲು ಪಣೊಂದುಲ್ಲೇರು ಗಣೇಶಣ್ಣಿ. ಮಲ್ಲಿಕಾ ಶೆಟ್ಟಿ ಮೇರ್ ಹಾಯ್ ಪಣೊಂದುಲ್ಲೇರು ಹೊಸ ಬಿನ್ನೇರು. ಸುಷ್ಮಿತಾ ಕೆ ಮೇರ್ ಒಂಜಿ ಎಡ್ಡೆನ ಒಂಜಿ ಕಮೆಂಟ್ ಮಲ್ದೆರ್. ಎಂಕುಲು ಪೂರ ತೂದು ಆಂಡಲ ಕೆಲವೊಂಜಿ ತುಳುನಾಡದ ಬಗ್ಗೆ ಗೊತ್ತುಂಡು. ಆಂಡ ಇತ್ತದ ಜೋಕುಲೆಗ್ ತೂವೆರೆಗೆ ಇಜ್ಜಿ ಪಂಡ ಗೊತ್ತುಲ ಆಪುಜಿಂದು. ಅಂದು ತೂವೆರೆಗೆ ಇಜ್ಜಿಡ ಇಂಚ ಗೊತ್ತಾಪಿನ ನಂಗೆ ತೂದು ತೂದು ಆಂಡಲ ಕೆಲವು ಗೊತ್ತುಂಡು. ಐಕ್ ಜೋಕ್ಲೇನ್ ದೂರ ನಕ್ಕಜ್ಜಿ ದಯಪಂಡ ನಮ್ಮ ಹಿರಿಯಕಲ್ಲ ಪರಂಪರೆಯನ್ನು ಮುಂದುವರ್ಸೊಂದು ಬರೊಂದುಜ್ಜ ಅವು ನಮ್ಮಡ ಸ್ಟಾಪ್ ಆಯ್ನಿ ಅಂಚಾದ ನಮ್ಮ ಜೋಕ್ಲೆಗಿಜ್ಜಿ ಬೆನ್ನಿ ಮಲ್ಪುನ ನಮ್ಮತ ಅಡೆಗೆ ಪುರ ಒಂದು ಮಲ್ತದು ಬೇಲೆಗೋಸ್ಕರ ದೂರ ದೂರ ಪೋಯರೆ ಸುರು ಮಲ್ತೀನಿ ಅಂಚಾದ ಬೆನ್ನಿದ ಒಂಜಿ ಕಟ್ಟೆ ಮುಗಿದು ಹೋತುಂಡು. ಆವ್ ಶೆಟ್ರೆ ಥ್ಯಾಂಕ್ಸ್ ಮಸ್ತ್. ಸೊಲ್ಮೆಲು ಮಾತೆರೆಗ್ಲ ಈ ಲೈವ್ ಒಂಜಿ ಪಾಲ್ ಪಡೆಯನೇಕ್ ನಿಗಲ್ನ ಒಂಜಿ ಅಭಿಪ್ರಾಯನು ಕಮೆಂಟ್ ಪಟ್ಟೊನ್ನೇಕ್ ಪುರಗಲೆಗ್ಲ ಮಸ್ತ್ ಒಂಜಿ ಸೊಲ್ಮೆಲು. ಬಟ್ ಎಂಕಲ್ನ ಇಲ್ಲಾಡು ಉಂಡು ಎಂಕಲ್ನ ಜೋಕುಲೆಗ್ ಗೊತ್ತುಂಡು ಬಟ್ ಕೆಲವೊಂಜಿ ಜನಕ್ಲೆಗ್ ಗೊತ್ತುಜ್ಜಿ ಮಾತೆರೆಗ್ಲ ಅತ್ತಂದು ಪಣೊಂದುಲ್ಲೆರ್ ಸುಷ್ಮಿತಾ ಕೆ ಮೇರ್ ಅಂದ್ ಇರ್ನ ಪಾತೆರ ಸರಿ.
ಸೊಲ್ಮೆಲು ಮಾತೆರೆಗ್ಲ ಹೆಚ್ಚು ಕಮ್ಮಿ 3/4 ಗಂಟೆ ಒಂಬತ್ತುಂಡು ಲೈವ್ಡ್ ಪಾಲ್ ಪಡೆಯಿನ ಮಾತೆರೆಗ್ಲ ಸೊಲ್ಮೆಲು ಪಣೊಂದು ಈ ಲೈವ್ನು ಇಡೆಗೆ ಮುಗಿತಲ ಮಲ್ತೊಂದುಲ್ಲೆ ನನರ ತಿಕ್ಕುಗ ಅಂದ್ ಪಣೊಂದುಲ್ಲೆ.